ಹಾಯ್ ಗಾಯ್ಸ್ ಸೊಲ್ಮಲ್ಲು ಮಾತೆರೆಗ್ಲ ಎಂಚೊಲ್ಲಾರು ಸೌಖ್ಯನಾ ಯಾನಂತೂ ಮಸ್ತ್ ಸೌಖ್ಯ ಉಳ್ಳ. ಸೊ ವೆರಿ ಗುಡ್ ಮಾರ್ನಿಂಗ್ ಪನೊಂದು ಇಂಥ ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲ. ಯಾನಿನಿ ಫ್ರೈಡೇ ಲಾಗ್ನ ಶೂಟ್ ಮಂತೊಂದುಲ್ಲ. ಫ್ರೈಡೇ ಲಾಗ್ಡ್ ಪೂಜೆ ಮತ ಮುಗಿಪಾದ್ ಅಂಚನೆ ದೇವೇನ ಆಶೀರ್ವಾದ ಮತ ಗೆತೊಂಡೆ ಏಪಲ ಯಾನು ನಿಕ್ಲಿಗ ಪೂಜೆದ ಲಾಗ್ಸ್ ಜಾಸ್ತಿ ಪಾಡ್ನ ಬಲ್ಲಿನ ಪಂದಿನೊಂದುಲ್ಲ ದಪಣ ಆಲ್ಮೋಸ್ಟ್ ಎನ್ನ ಪ್ರೀವಿಯಸ್ ರಡ್ ಮೂಜಿ ವಾರದ ಶುಕ್ರವಾರದ ವ್ಲಾಗ್ಸ್ ಮಾತ ನಿಗಲು ತೋದಿಪ್ಪುವರೆ. ಸೊ ಐಕ್ ಮಾತ ಪೂಜೆದ ಕಂಪ್ಲೀಟ್ ವೀಡಿಯೋಸ್ ನಿಗಲಿಗೂ ಶೂಟ್ ಮಂದೆ ಐಕೋಸ್ಕರ ಗಡಿ ಗಡಿ ನಿಕ್ಲಿಗೆ ಇಷ್ಟ ಆಪುಜಿ ಪನ್ಪನ ಕಾರಣಗೋಸ್ಕರ ಮಲ್ತೊಂದಿಜ್ಜಿ ಇನಿ ಮಾರ್ನಿಂಗ್ ಲಕ್ಕದು ಪೂರ ಮೀದ್ ಅಂಚನೆ ಪೂಜೆ ಮತ್ತು ಮುಗಿಪಾಯೆ. ನೆಕ್ಸ್ಟ್ ಪಿರಾಡ್ದು ಪೂರ ಮೆಸ್ಸಿ ಉಂಡು ದಾಲೆ ಎನ್ನೊಚ್ಚಿ ದಬ್ಬಣೈತ ಮರಿಯಲ್ಲತ್ತ ಪೂರ ಕಡೆಟ್ಲ ಕುಂಟು ನುಂಗದು ಪಾಡ್ದಿಪ್ಪೆ ನಿಗಲಿಲ್ಲಡ್ಲ ಒಂದೇ ಅವಸ್ಥೆನ ಪಂದೆಂಗೆ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಅಂಚನೆ ಕೈಟ್ ಹಳದಿ ಮತ್ತು ಪೂಜಿನ ಮತ್ತು ಅಂಚನೆ ಇತ್ತಂಡು. ಸೊ ಏತ್ ಒಚ್ಚಿಂಡಲ ಪೋಂದಿದ್ದಿಜಾಂಡ್ ನೆಕ್ಸ್ಟ್ ನಿಗ್ಲಿಗೆ ಒಂಜಿ ಇನಿ ಸಿಂಪಲ್ ಆದ ರೆಸಿಪಿನ ಶೇರ್ ಮಾಡ್ಕೊಂಡು ಬಂದಿಲ್ಲ. ಮೂಲು ಮೂಂಗ್ ದಾಲ್ ಇಪ್ಪುನತ ಅವೇನು ಫಸ್ಟಿಗೆ ನೆನೆತು ದೀವೋಡು ಯಾನು ಮೂಲೊಂಜಿ ಅರ್ಧ ಕೆಜಿ ಅಂಚನೆ ನಿಕ್ಲಿಗೆ ದೆತೊನಂಡ 250 ಗ್ರಾಮ್ ಅಂಚ ಮತ್ತು ಗೆತೊನೊಲಿ ನಿಕ್ಲಿಗೆ ಏತ್ ಕ್ವಾಂಟಿಟಿ ಬೋಡು ಅದು ಕ್ವಾಂಟಿಟಿ ಗೆತೊನೊಲಿ. ಸಣ್ಣ ಬಾ ಹೊಡೆಬರ್ತೀನಿ ನಿನ್ನ ಮುದ್ದು ಬುಧ ಬರೋಣ ನೀರು ದೋಸೆ ಬತ್ತೊಂದು ಎತ್ತು ಕಾಪು ನೀನು ಚಾಲು ಶಾಲಿ ಮಾಡಿ ಹೋಯ್ತು ನಮ್ಮ ಕೆಂಪು ಪಾಡು ಒಳ್ಳೆ ಆಗ್ತಿದ బాబు నాకు లేత కాతుంది లేరే కర్దించి దచ్చిపోడా బత్తంతి పషర్ప నేను నీరా కోప నన్ను బుర్దు పోడే అని పాతిరుచు ఏప పూర్తిని ఊని కండిపోతారు ತಿರುಡಾನೆ ಪಾತಿರ್ನ ದೋಸೆ ಮಾಡುತ್ತಾ ತಿಂಡಿ ಮಾಡ ಕಣ್ಣಮ್ಮ ತಿಂಡಿ ಮಾಡ ಕೀಚ್ಕೊಳ್ಳ ಕೀಚ್ಕೊಂಡ ಮಾತ್ರ ಕೀಚ್ಕೊಳ್ಳ ಬೇಗ ಕೀಚ್ಕೊಳ್ಳ ಬೇಗ ಕೀಚ್ಕೊಂಡ ಬೇಗ ಬುದ್ಧ ಒಪ್ಪರೆ ನಾನು ಪೋಳೆ ಒಡೆಯಪ್ಪರು ಬುಡ್ದು ಓಡಿపోತೀನಿ ಓಡಿపోతున్నా ಗುಂಡಮ್ಮ ಶೋನಮ್ಮ ನಮ್ಮ ಫೋಟೋ ತಿಪ್ಪುಗನೆ ಅಜ್ಜನ ನಿಂತೆ ಮೂಲ್ತಲೆ ಕ್ಯಾಮರಾದಲ್ಲ పళ్ళు దోశ పట్టప్పవే కూచిలే దోశ పట్టప్పవే ನಿಕುಲ್ ಎನ್ನೊಂದಿಪ್ಪು ಏನಿಗೋಸ್ಕರ ಬುಲ್ತೊಂದುಲ್ಲ ನೆಟೆ ಪಂದ. ಸೊ ನಿಜಲಯನ್ ಆ್ಯಕ್ಟಿಂಗ್ ಮಲ್ತಿನತ್ತು ಅವು ನಿಜಲಯನ್ ಬುಲ್ತೀನಿ ದಾಪಂಡ ಸೊ ನಿತ್ತುಜೊಲು ಕಾಂಡೆ ಮಾಮಿ ನಾನು ಹಾಕಿರ್ ಪಂದ್. ಸೊ ಅಲ್ಲಿ ಗರ್ವಡ್ ಹೊಡಿಕ ಪೋದಿತ್ತೊಲ ಯಾನು ವೀಟ್ ಮಂತ್ ಸಾಕಂಡು ಎಂಕೊಂಜಿ ವೇಳೆ ರೂಬಿ ಇತ್ತಿಜಿಂಡಲ ದಾಲ ನಾತ್ ಮಂಡೆ ಚಲ್ಪುಜಿ ಅಡ್ಜನಲ್ಲೇ ನಾತೆ ಮೋಕೆ ಮಲ್ದೆ ಬಟ್ ರೂಬಿ ಇಜ್ಜಿಂಡಲ ಒಂಜಿ ವೇಳೆ ತಡೆತೊಂಬೆ ಆಂಡ ಸೋನಿಜ್ಜಿ ತಡೆತೊಂಡ್ರೆ ಆಪುನಿ ಇಜ್ಜಿ. ಸೊ ಐಕೋಸ್ಕರ ಅಲ್ಲಿ ಇತ್ತು ಜೋಲು ಬೊಕ್ಕ ಬತ್ತೋಲು ಅವಿನ ಎಂಚ ಎಕ್ಸ್ಪ್ರೆಸ್ ಮಲ್ಪುನು ಬಂದು ಗೊತ್ತಾಯಿಜ್ಜಿ. ಸೊ ಅರ್ಧ ಖುಷಿಯ ಒಂದೊಂದು ಅರ್ಧ ಬುಲ್ಪೆರೆ ಬರೋನುಂಡು. ಸೊ ಎನಿಮಲ್ಸನ್ನು ಮಸ್ತ್ ಮೋಕೆ ಮಲ್ಪನಾಗಲಿ ಮಾತ್ರ ಗೊತ್ತಿಪ್ಪುಡು ಆಯ್ತಾ ಎಂಚಿನ ಪಂದ್. ಸೊ ಇಲ್ಲಡಂತೂ ಯಾನ್ ಮಾತ್ರ ಅವೇನು ಮಸ್ತ್ ಇಷ್ಟ ಮಲ್ಪುನು ಪಂಡ ಬೊಕ್ಕ ಮಾತೆರೆಗ್ಲ ಆತೆನ ಈ ಪಂಡ ಪುಚ್ಚೆನ ಮಸ್ತ್ ಮೋಕೆ ಮಲ್ಪೇರು ಬಟ್ ನಾಯಿಲೇನು ಮಸ್ತ್ ಮೋಕೆ ಮಲ್ಪುಜಿರಿಲ್ಲಾಡು. ಸೊ ಯಾನೇ ಮೋಕೆ ಮಲ್ಪುನು ಜಾಸ್ತಿ. ನೆಕ್ಸ್ಟ್ ಇನಿ ಮೂಂಗ್ ದಾಲ್ದ ರೆಸಿಪಿ ನಿಗಳೊಟ್ಟಿಗೂ ಶೇರ್ ಮಂತೊಂದುಲ್ಲ. ದುಂಬೆಯನ್ನು ಕಾಂಡೆನಿ ನೆನೆಸಿ ಪಾಡ್ದಿತ್ತಿನ ಮೂಂಗ್ ದಾಲನ್ನು ಮೂಲು
ಪಾಡ್ದು ಐಕ್ ಕಾಯಿ ಮುಂಚಿ ಒಂಜಿ ರಡ್ಡ್ ತುಂಡು ಮಲ್ತುದು ನೀರುಳ್ಳಿ ಅಂಚನೆ ಟೊಮೆಟೊ ಅಂಚನೆ ಉಪ್ಪು ಒಂಚೂರು ಅರಶಿನ ಆ್ಯಡ್ ಮಲ್ತುದು ಕುಕ್ಕರ್ಡ್ ನೀರು ಪಾಡ್ದು ವಿಸಿಲ್ ಬರ್ರೆಗ್ ದಿಯೋಡು ನಿಕುಲು ದೊಂಬೆ ಮೂಂಗ್ ದಾಲ್ನ ನೆನೆಸುದಿತ್ತಂಡ ಮಸ್ತ್ ಪೊರ್ತು ಒಂಜಿ ಮೂಜಿ ವಿಸಿಲ್ ದಾತ್ ವಿಷಲ್ ದೆತ್ತಂಡ ಯಾವುಂಡು ಒಂಜಿ ವೇಳೆ ನಿಕುಲು ನೆನೆಸು ದೀಜಿಂಡಲ ಡೈರೆಕ್ಟ್ ಅಂಚನೆ ಪಾಡೊಲಿ ಆಂಡ ಐಕೊಂಜಿ 6-7 ವಿಸಿಲ್ ಹಂಡಲ ನಿಕುಲು ದೆಪ್ಪುಡು ಆಪುಂಡು ಅವು ಬೇಯೋಡುಂದಂಡ. ಸೊ ಅಂಚಾದ್ ಬೇಗ ಬೇಯ್ಪುಜವು ಐಕ್ ಯಾನ್ ದುಂಬೆ ಅವೇನು ನೆನೆಸುದೀದಿತ್ತ ಅಂಚಾದ್ ಮೂಲು ನೀರು ಪಾಡ್ದು ನೆಕ್ಸ್ಟ್ ಕುಕ್ಕರ್ಗ್ ಬೇಯರೆ ದಿಯೋಡು. ಸೊ ನಿಕಲೆಗ್ಲ ಜಾಸ್ತಿ ನೀರು ಪಾಡ್ರೆ ಪೊರ್ಚಿ ಮಸ್ತ್ ತೆಳು ಆಪುಂಡು. ಐಕೋಸ್ಕರ ಏತ್ ಕ್ವಾಂಟಿಟಿದಾತ್ ತೂದು ಅರ್ಧಗಾತ್ ಪಾಡ್ಲೆ ನೀರು. ನೆಕ್ಸ್ಟ್ ಒಂಜಿ 2-3 ವಿಸಲ್ ದೆತ್ತಂಡ ಯಾವುದೇ ಪಣೆ ದುಂಬೆನು ನೆನೆಸಬಾರ್ದಿತ್ತ ಅಂಚಾದ್. ಸೊ ಇತ್ತೆ ರೀಸೆಂಟ್ ಆದ್ ಕೆಲವು ಜನತ ಕಮೆಂಟ್ ಮಾತ ಓದೊಂದುಲ್ಲ ಕೆಲವು ಕಮೆಂಟ್ ಓದುನಗ ಎಂಕ್ಲೆಗ್ ಅನ್ಸುಂದಾದ ಗೊತ್ತುಂಡ ಒವ್ವೇ ಒಂಜಿ ಬೇಲೆ ಮಂತೊಂದುಲ್ಲೆರ್ ಅಥವಾ ವರ್ಕ್ ಮಂತೊಂದುಲ್ಲೆರ್ ಪಂದ್ ಇತ್ತಂಡ ಅಕ್ಲೆಗ್ ಒಂಜಿ ರೆಸ್ಪೆಕ್ಟ್ ಕೊರ್ಪುನ ಕಲ್ಪುಲೆ ಐಟ್ ತಪ್ಪು ನಾಡ್ನ ಓಕೆ ಯಾನ್ ಏಪಲ ನಿಕ್ಲೆಗ್ ಪನ್ಪುಜಿದಾಲ ಅಂಚನೆ ಕಮೆಂಟ್ದ ಬಗ್ಗೆ ಬ್ಯಾಡ್ ಕಮೆಂಟ್ದ ಬಗ್ಗೆ ಅನಿತ್ತ ಪಾತೆರ್ನಲ ಇಜ್ಜಿ ದಾಯೆಪಂಡ ನಿಗಲ್ನ ಚೀಪ್ ಮೆಂಟಾಲಿಟಿ ಐಟ್ ಗೊತ್ತಾಪುಂಡು. ಸೊ ಯಾನ್ ದಾದಲ ನಿಕ್ ಆನ್ಸರ್ ಮಲ್ಪರ ಪೋಪುಜಿ ಆಂಡ ಕೆಲವರ ತೀರಾ ಬ್ಯಾಡ್ ಕಮೆಂಟ್ ಮಲ್ಪುವರು ಕಾಪಿ ಬಂದು ಕೆಲವು ರೀಲ್ಸ್ಗ್ ಮಾತ ಕಡಬುಡ್ಪರ್ ಸಾವಿರಾರು ಜನ ಕೋಟಿ ಜನ ಒಂಜೇ ರೀಲ್ಸನ್ ಮಂತದ್ದು ಇಪ್ಪುವೆರ್. ಸೊ ಐಕ್ ದಾದಲೆಗ್ ನಿಕುಲು ದಾದಲ ಪನ್ಪುಜರ್. ಸೊ ಇಂದು ಯಾನ್ ನಿಕ್ಲೆಗ್ ದುಂಬೆ ಮೆನ್ಷನ್ ಮಂದಿತ್ತ ಮುರಣಿದ ವೀಡಿಯೋ ಆಂಡ್ ಓಲ ಒಂಜಿ ಕ್ಲಿಪ್ಪಿಂಗ್ಸ್ ಮಿಸ್ ಆದಿತ್ತಂಡ್. ಸೊ ಐಕೋಸ್ಕರ ಅವೆನ್ ಕ್ಲಾರಿಟಿ ಮಲ್ಪುನಗೋಸ್ಕರ ನಿಕ್ಲೆಗ್ ಕೂಡ ಯಾನ್ ಅಪ್ಲೋಡ್ ಮಲ್ದೆ ವೀಡಿಯೋನು. ಸೊ ಯಾನ್ ಒಂಜಿ ಪಂಡ ಇಷ್ಟ ಮಲ್ಪು ಎರೆಗ್ಲ ಗೊತ್ತಿಪ್ಪಂದೆ ಈನಲ ಜಡ್ಜ್ ಮಲ್ಪರೆ ಪೋಡ್ಚಿ ಬೊಕ್ಕರಿ ವ್ಯಕ್ತಿನ ದಾಯೆಪಂಡ ರಿಟರ್ನ್ ನಿಕ್ಲೆಗ್ಲ ತಿಕ್ಕು ಒಂಜತ್ತು ಒಂಜಿ ದಿನ ಐಕೋಸ್ಕರ. ಸೊ ಈತ್ ಪಂಡ್ರೆ ಇಷ್ಟ ಮಲ್ಪ ಬೊಕ ಬ್ಯಾಡ್ ಕಮೆಂಟ್ಸ್ದ ಬಗ್ಗೆ ಜಾಸ್ತಿ ಯಾನ್ ಥಿಂಕ್ ಮನ್ಪುನಲ ಇಜ್ಜಿ ಅಂಚನೆ ಅವು ಬಂಗ ಇಂಚಿನ ಪಂದ್ ಎಂಕ್ಲೆಗ್ ಗೊತ್ತು ನಮ್ಮ ಡೈಲಿ ಐತ ಬಗ್ಗೆ ಕನ್ಸಿಸ್ಟೆನ್ಸಿ ವರ್ಕ್ ಮಂತೊಂದಿಪ್ಪುವ ಅಂಚನೆ ನಿಕುಲೊಂಜಿ ಕಾಮಿಡಿದ ವೀಡಿಯೋದ ಪಿರಡ್ದು ಏತು ತೆಲ್ಪುವರ ಆತೆ ನಮ್ಮ ಬಂಗ ಬರ್ತಿಪ್ಪುವ. ಸೊ ಒಂಜಿ ರೀಲ್ಸ್ ಮೊರಣಿ ಅಪ್ಲೋಡ್ ಮಂದಿತ್ತೆ ಏತ್ ಜನ ಸ್ಮೈಲ್ ಮಲ್ತಾರೆ ಅಂಚನೆ ಏತ್ ಜನಕ್ಕೆ ಫ್ರ್ಯಾಂಕ್ ವೀಡಿಯೋ ತೆಲ್ತು ಸಾಕನ್ನುಲ್ಲ ಕಮೆಂಟ್ ಮಂತಿತ್ತಾರೆ ಐತ ಪಿರೋಡ್ದು ಬಂಗ ಬತ್ತಿನ ನಮಕ್ಕೆ ಗೊತ್ತು. ಸೊ ಅಂಚಾದ್ ಯಾನ್ ಬ್ಯಾಡ್ ಕಮೆಂಟ್ಸ್ದ ಬಗ್ಗೆ ಇನ್ನೆಲ್ಲ ಪಾತೆರ ಪೋಪುಜಿ ಬೊಕ ಬ್ಯಾಡ್ ಕಮೆಂಟ್ಸನ್ನು ಡಿಲೀಟ್ ಮಲ್ಪರೆಂಕು ಒಂಜಿ ಸೆಕೆಂಡ್ ಯಾವು. ಸೊ ನಾನು ಅಂಚನೆ ಮಲ್ಪುನು ಏನ ಬ್ಯಾಡ್ ಕಮೆಂಟ್ಸ್ ಬರ್ಪುನು ಸೀದಾ ರಿಮೂವ್ ಮಲ್ತು ಬಿಡ್ಪೆ ನಾನು ಎನ್ನ ಕಮೆಂಟ್ ಓಡೊಂದು ಏರ್ಲ ಕಮೆಂಟ್ ಮಲ್ಪರೆ ಇಜ್ಜಿ. ಸೊ ಐಕೋಸ್ಕರ ಪನೊಂದಿಲ್ಲ ಐನಾತ ನಿಕ್ಲೆಗ್ ಗುಡ್ ಕಮೆಂಟ್ಸ್ ಇತ್ತಂಡ ಪಾಡ್ಲೆ ನಿಕಲ್ನ ಒಪಿನಿಯನ್ ಶೇರ್ ಮಲ್ಪಲೆ ಅವೆನ್ ಬುರ್ದು ಬೇತಕ್ಲೆ ಹರ್ಟ್ ಮಲ್ಪರೆ ಏಪಗ್ಲ ಪೋಚಿ. ಸೊ ಈತ ಪಂಡ್ರೆ ಇಷ್ಟ ಮಲ್ಪುವೆ ಅಂಚನೆ ಎನ್ನ ಮಸ್ತ್ ಸಬ್ಸ್ಕ್ರೈಬರ್ ಅಂಚನೆ ಫಾಲೋವರ್ಸ್ ಪೂರ ಮಸ್ತ್ ಜನ ಪಂತೆರ್ ಈ ಬ್ಯಾಡ್ ಕಮೆಂಟ್ಸ್ದ ಬಗ್ಗೆ ಪಾತೆರೆಲ್ಲ ಪೋಡ್ಚಿ ಅಂಚನೆ ಯೋಚನೆ ಎಲ್ಲ ಮಲ್ಪರ ಪೋಡ್ಚಿ ಬಂದ. ಸೊ ಯಾನ್ ಎಂಕ್ ಗುಡ್ ಕಮೆಂಟ್ಸ್ ಪಾಡ್ನಕುಲು ಈತ್ ಪಾಸಿಟಿವ್ ಆದ ಪಾತೆರ ಒಂದಿಪ್ಪುನಾಗ ಯಾನ್ ನೆಗೆಟಿವ್ ಆದ ಬಗ್ಗೆ ದಾಯಗ್ ಯೋಚನೆ ಮಲ್ಪೊಡು ಎಂಕ್ಲ ಅನಿಸುಂಡು. ಸೊ ಐಕಾದ್ ಒಂಜಿ 2 ಜನ ಪಂದಿತ್ತಾರೆ ವಾಯ್ಸ್ ಓವರ್ ಜಾಸ್ತಿ ಕೊರೊಡ್ಚಿ ಪಂದ್ ಒಂಜಿ 2 ಜನ ಕಮೆಂಟ್ ಮಂದರ್. ಸೊ ಎಂಕ್ ಎನಿ ಟೈಮ್ ವರ್ಕ್ ಮಲ್ಪುನಾಗ ವಾಯ್ಸ್ ಓವರ್ ಇಜ್ಜಿಂಡ ಪಾತೆರ ಆಪುಜಿ ದಾಯೆಪಂಡ ಕೆಲವರ ರೆಸಿಪಿ ಅವು ಮಾತ ಕೆಲವು ಶೂಟ್ ಮಲ್ಪರೆ ಇಪ್ಪುಡು ಅಂಚನೆ ಕೆಲವರ ಬೇತೆ ಏನಂಡಲ ಬೇಲೆಪ್ಪುನಾಗ ಎಂಕ್ ವಾಯ್ಸ್ ಓವರ್ ಕೊರ್ವಡೆ ಆಪುಂಡು. ಅಂಚಾದ್ ಪನ್ನಾಗ ಪ್ರತಿ ಟೈಮ್ ಎಂಕ್ ಪಾತೆರೆ ಆಪುಜಿ ಕೆಲವು ನಾಯ್ಸಸ್ ಮಾತ ಇಪ್ಪುಂಡು ಇಲ್ಲಡು ಕೆಲವು ಈನಾಡಲ ಸೌಂಡ್ ಮಾತ ಇಪ್ಪುಂಡತ ಅವಲೈತ ಅಂಚಿ ಕಂಡರ್ದಂಚಿ ಉಂದು ಮಾತ ಟ್ಯಾಕ್ಟರ್ ಮಾತ ಬೈದಿನ ಐತ ಅವು ಮಾತ ಸೌಂಡ್ ಜಾಸ್ತಿ ಬೊಕ ಜೋರ್ ಸಾಂಗ್ ಪನೊಂದು ಒಂದು ಪುರ ಪಾಡುವೆರ್. ಅಂಚಾದ್ ಪನ್ನಾಗ ಅಂಕುಲು ಪಾತೆರ್ನ ಮಾತ ಕೆಲವರು ಕೇನುಜಿ ಇದು ಬುಡ್ತ್ಲಕ್ ಏನೊಂದು ಇತ್ತುಂಡು ನಿಕ್ಲೆಗ್ ಇತ್ತಲಕ್ ಏನು ಅಂದ್ ಹಿಂಗೆ ಗೊತ್ತುಜಿ ದೂರಡ್ದ ಹಿಂಗೆ ಏನೊಂದುಂಡು ಅಂಚಾದ್ ಕೆಲವರ ಪಾತೆರ ಆಪುಜಿ ತುಕ ಆಲ್ಮೋಸ್ಟ್ ಟ್ರೈ ಮಲ್ಪುವ ನನ್ನ ಕೈ ದಾತಿನಾತ್. ಸೊ ರಡ್ಲ ಮಿಕ್ಸ್ ಮಲ್ಪುವೆ ಜಾಸ್ತಿ ಪಾತ್ರೆ ಉಂಪುಂಡ ಬೊಕ ಪಾತ್ರೆ ಒಂದೇ ಬೊಕ ಇಡೀ ವ್ಲಾಗ್ಸ್ ಬೊಕ ಪಾತೆರ್ನೇ ಹಾಪುಂಡು ಅಂಚದ ಬೊಕ ಪಾತ್ರೆಂಡಲ ನಿಕ್ಲೆ ಬೋರ್ ಆವು ಐಕೋಸ್ಕರ ಇತ್ತ ಬಡ ಒಂದು ನೆಂಕ್ ಜೋರು ಯಾನು ಮಧ್ಯಾಹ್ನ ಕಾಂಡೆ ಪೂಜೆ ಮಲ್ತಾಯಿ ಬೊಕ ಒವ್ವೇ ಲಾಗ್ ನಾನು ಶೂಟ್ ಮಲ್ದಿದ್ದು ದಾಯಗನ್ ಗೊತ್ತುಜಿ ಎಂಕ್ ಡೈಲಿ ರೋಟಿಂದ ಲಾಗ್ಸ್ ಪೂರ ಮಂತ್ ಬೋರದ್ ಪೋದು ನಿಕ್ಲೆಗ ಇನಾಂಡಲ ಲಾಗ್ಸ್ ಮಲ್ಪುನ ಇತ್ತಂಡ ಇನ್ನೇನಾಡ ಡಿಫ್ರೆಂಟ್ ಆಗಿ ತೋಚ್ಕೊಡೋದು ಪಂದ್ ಎಂಕ್ ಆಸೆ ಬಟ್ ದಾದಲ ವಿಷಯ ಇಜ್ಜಿಂದ ದಾದಲ ಟಾಪಿಕ್ ಇಜ್ಜಿನ ನಿಕ್ಲೆಗ್ಲ ನಾನು ಶೇರ್ ಮಲ್ಪುನ ನಿಕ್ಲೆಗ್ಲ ಬೊಕ ಬೋರ್ ಅನ್ಸುಂಡು ಐಕೋಸ್ಕರ ಈತ್ ಪೂರ್ತಿ ಯೋಚನೆ ಮಲ್ತ ದಾಲ ಮಲ್ಪರೆ
ಟ್ರೈ ಮಂತೊಂದುಲ್ಲೆ ನ್ಯೂ ಟಾಪಿಕ್ ದ ಮಿತ್. ಸೊ ಇತ್ತೆ ವನಸ್ ಮಲ್ಪುಗ ಜೋರು ಬಡ ಒಂದುಂಡು ಪೂಜೆ ಮತ್ತ ಮಂತೆ ಇನ್ನು ಶುಕ್ರವಾರದ ಅಂಚದ. ಸೊ ಇತ ಬಳಸೋಂಗ ಆ್ಯಂಡ್ ಸಿಂಪಲ್ ಅದು ಏಪಲ ರೆಸಿಪಿ ಪಂಡ ಏಪಲ ಡೈಲಿ ನಾನ್ ವೆಜ್ ಸಿಂಪುನ ಉಪ್ಪುಂಡೆತ ಅಂಚದ ಒಂದು ಸುಮಾರು ದಿನ ನಾನ್ ವೆಜ್ ಮತ್ತು ಲಾಸ್ಟ್ ಮಲ್ತೊಂದು ಇಜ್ಜಿಯಾಣ ದಾದ ಪಂಡ ಇನ್ನು ಶುಕ್ರವಾರ ಆತ ಅಂಚದು ಒವ್ವೇ ನಾನ್ ವೆಜ್ ಮತ ಇಜ್ಜಿ ಯಾನಂತೂ ವೆಜ್ ಅಂಚನೆ ಸಿಂಪಲ್ ಆಗಿ ಮಲ್ದೆ ಇನ್ನು ನಿಕ್ಲಿಗೆ ರೆಸಿಪಿನ ಶೇರ್ ಮಲ್ದೆ ಆಲ್ರೆಡಿ ಅವೇ ಯಾನ್ ಬೇತದಲ್ಲ ಎಕ್ಸ್ಟ್ರಾ ಮಲ್ದಿಜ್ಜಿ ಇಂಕ ಯಾವ ಒಂದು ಸೋಜುಂಡು ಸಿಂಪಲ್ ಏಪಲ ಚಿಕನ್ ತಿಂದುಂಡದ ಇಂಕಂತೂ ಹೀಟ್ ಆತನ ಬಾಡಿ ಫುಲ್ ಅಂಚದು ಹೆಂಗೆ ಬೊಕ್ಕ ಚಿಕನ್ ಜಾಸ್ತಿ ಇಷ್ಟ ಆಪುಜಿ ತಿಂದು ಬೇಜಾರು ಪತ್ತು ಪೋತುಂಡು ಮೊರಣಿಲ್ಲ ಫ್ಯಾಮಿಲಿ ಇಲ್ಲ ಪೂರ ಪೋಯತ ಅಲ್ಪಲ ಚಿಕನ್ ಬೊಕ್ಕ ಇಲ್ಲ 2 ದಿನ ದುಂಬೆ ಚಿಕನ್ ಪೂರ ಅಂಚದ. ಎಂಕಿಂಚ ಸಿಂಪಲ್ ವೆಜ್ ಸಾರು ಬಳಸೊಂದು ಉನ್ಪುನ ತೈತ ಖುಷಿಯೇ ಬೇತೆ. ಸೊ ಖಾಲಿ ಹಿಂಗೆ ಗಂಜಿ ಇತ್ತನಲ್ಲ ಇಷ್ಟ ಗಂಜಿ ಬನಸ್ ಮಸ್ತ್ ಫೇವ್ರೇಟ್ ಇಂಕ್. ಸೊ ಎಂಕ್ಲೆಲ್ಲ ಜಾಸ್ತಿ ಉರ್ಪೆಲಾರಿ ಮತ್ತು ಕನಪುಜೆರ್ ಅಂಚದು ಕಾಸಿಪ್ಪನಾಗ ಕೆಲವು ಸರಿ ಕನಪ ಕಾಸಿಪ್ಪನ್ನಾಗ ಕನ್ಪುಜ ಅಂಚದು ಜಾಸ್ತಿ ವೈಟ್ ರೈಸೇ ಮಲ್ಪುನು. ಬಟ್ ಹಿಂಗೆ ಚೂರ್ಲೆ ಇಷ್ಟ ಆಪುಜೆ ವೈಟ್ ರೈಸ್ ತಿನ್ನೋಡು ಉನ್ನೋಡು ಪನ್ಪುನ ಕಾರಣಗೋಸ್ಕರ ಮಲ್ಪುನ ಅತ್ತೆ ಯಾನಂತೂ ಬೇತಕ್ಕೂ ಇಷ್ಟ ಮಂತ್ ತಿನ್ಪೇರು. ಬಟ್ ಹೆಂಗಂತೂ ಉರ್ಪೆಲಾರಿ ಪಣ ಮಸ್ತ್ ಫೇವ್ರೇಟ್. ಉರ್ಪೆಲಾರಿ ಮಲ್ತಿನ ದಿನ ಯಾನ್ ಏತು ಉಣ್ಪೆ ಬಂದು ಹೆಂಗೆ ಗೊತ್ತಿಜ್ಜಿ. ಸೊ ತೂವಡು ನಾನು ಆಯ್ನಾತು ಏನ ಯೂಟ್ಯೂಬ್ ಪೇಮೆಂಟ್ ಪೂರ ಬತ್ತನ ಒಂಜಿ ಮೂಟೆ ಕಂತದಿ ಓಡು ಉರ್ಪೆಲ್ಲರಿ ಪೂರ ಎಂಕಂತೂ ಉರ್ಪೆಲ್ಲರಿ ಇಜ್ಜಿ ಅಂದ್ರೆ ವನಸ್ ಮನ್ಪರೆಗೆ ಸಾಧ್ಯ ಇಜ್ಜಿ. ಸೊ ಎಂಕಿತ ಜೋರ್ ಬಡ ಒಂದು ನಿಮ್ಮ ಪಾತ್ರ ಒಂದು ಪ್ಯಾನ್ ಐತೆ ವನಸ್ ಮನ್ಪುಂಚರು. ಸೊ ಈತ ವನಸ್ ಮಲ್ಪುಗ ಏನು ಮತ್ತು ವನಸ್ ಆತಿಜ್ಜಿ ಬಲೆ ಎನ್ನೊಟ್ಟು ವನಸ್ ಮಲ್ಪುಗ. ಸೊ ಸಿಂಪಲ್ ಆದ ಮಲ್ದೆ ನಿಂಕುಲ್ ಬರ್ನ ಪೂರ ಗ್ರ್ಯಾಂಡ್ ಆದ ಮಲ್ಪುಗ ಚಿಕನ್ ಓನ್ ಮತ್ತು ನಾನ್ ವೆಜ್ ಮಲ್ಪುಗ. ಸೊ ಎನಿ ಟೈಮ್ ಎರೆಗ್ಲ ವೆಲ್ಕಮ್ ಎನ್ನ ಇಲ್ಲಾಗ ಎರೆಗ್ ಮತ್ತು ಬರೋ ಇಷ್ಟ ಉಂಡು ಪ್ಲೀಸ್ ಹೆಂಗೆ ಕಾಂಟ್ಯಾಕ್ಟ್ ಮಾಡ್ತದೆ ಬರೋಲಿ ನಾನು ಎರೆಗ್ಲ ಬರ್ಪುಂಬುಡ್ಚಿ ನಾನು ಎರೆಗ್ಲ ಪನ್ಪುಜಿ. ಸೊ ವನಸ್ ಮನ್ಪು ಗಾಯ್ಸ್ ನಾನು ಇತ್ತ ಮೀದು ಬರ್ತೀನಿ ಒಂಜಿ ರೌಂಡು ಕಾಂಡೆ ಮೀದು ಆತಂಡು. ಸೊ ಇತ್ತ 2ನೇ ರೌಂಡ್ ಮೀಯೊಂದಿಲ್ಲ. ಸೊ ಕಾಂಡೆ ಟಿ ಶರ್ಟ್ ವ್ಯಾರ್ ಮಲ್ತಿನ ಆತ ಹೊಸತ್ತ ಅಂಚದು ಇದೇ ಕೂಡ ಮರಿಯಲ್ಲ ಆತ ಮೆನು ಗುಚ್ಚಿ ಅಂಚನೆ ಕೂಡ ಮೆನು ವ್ಯಾರ್ ಮಾಡ್ತೀನಿ. ಸೊ ಇತ್ತ ದೇವರಿಗೆ ದೀಪ ನೆಕ್ಸ್ಟ್ ದೇವೇರ್ನ ಪೂಜೆ ಪುರ ಮಂತದ ಆಯಿ ಬೊಕ್ಕ ಬಯ್ಯದ ಪೊರ್ತುಗು ಕುಡಾರ ಪೂಜೆ ಮನ್ಪರುಂಡು. ಸಿಂಪಲ್ ಆದ ಪೂಜೆ ಮಲ್ಪ ಜಾಸ್ತಿ ದಾಲ ಪೂಜೆ ಮನ್ಪರ ಪೋಪುಜಿ ಅಂಚನೆ ಶ್ರೀರಾಮ್ ಜಯರಾಮ್ಲ ಬರೆಪ್ಯಾನ್ ಡೈಲಿ ಬರೆಪ್ಯಾನ್ ಮಿಸ್ ಮಲ್ಪುಜಿ ಬರೆಯ ನಾವಂದನ ದಿನ ಬರೆಯ ರಿಜ್ಜಿ ಮುಟ್ಟರಲ್ಲ ಇಜ್ಜವೇನು. ಸೊ ಅಂಚದು ಬರೆಪುನ ಎಂಚಂದ ಏನಿತಲ್ಲ ಹೋಗ್ನಿಕ್ಲೆ ಶೇರ್ ಮಲ್ಪ ಫಸ್ಟ್ ಲೈನ್ ಶ್ರೀ ರಾಮ್ ಅಂಚನೆ ಜಯರಾಮ್ ಬರೆತು ಕುಡೋರ ಜಯ ಜಯ ರಾಮ್ ಅಂತಂದು ಬರೆಯೋಡು. ಈ ಬರೆಪುನ ಉದ್ದೇಶದ ಆದ ಪಂಡ ದಿನ ಟೀತೆ ತಪ್ಪು ಮಂತಿತ್ತಂಡಲ್ಲ ಅವು ಮಾಫ್ ಹಾಕೊಂಡು ಅಂಚನೆ ಶ್ರೀರಾಮ್ ಜಯರಾಮ್ ಅಂದ ಮಂತ್ರ ಪನ್ಪುನ ಇತ್ತು ನಮಕ್ ಸೀದಾ ಅಯೋಧ್ಯೆ ರಾಮನ ಮಂದಿರ ಉಂಡತ ಅಡೆಪೋದು ಎಂಕಲ್ನ ಮಂತ್ರಲ್ಲ ಏತೋ ಕೋಟಿ ಮಂತ್ರ ಪಂಡ್ರು ಉಂಡತ ಐಕೆ ಆ್ಯಡ್ ಹಾಕೊಂಡು. ಸೊ ಅಂಚದು ಇಂತ ಲಾಗ್ ನಿಕ್ಲಿ ಪನೊಂದುಲ್ಲ ಇಂದ ಅಭ್ಯಾಸ ನಿಕುಲ್ನ ಮಲ್ಪಲೆ ನಿಕುಲ್ ಮಲ್ತಿನ ತಪ್ಪು ಮತ್ತು ಮಾಫ್ ಮಲ್ಪರೆ ಒಂದೊಂಜಿ ಎಡ್ಡದ ಹಾದಿ ಅಂಚದು ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ಕೊಂಡಲ್ಲ. ಈ ವ್ಲಾಗ್ ನಿಮಗೆ ಇಷ್ಟ ಆದೈತೆ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ವ್ಲಾಗರ್ ಸಿಕ್ಕುವೆ ಅಂಚನೆ ಒಂಚಿತ್ನ ವೀಡಿಯೋ ಬೋರ್ಡನ್ನು ತಂದು ಕಮೆಂಟ್ ಮಲ್ಪಲೆ ಏರ್ನಲ್ಲ ಸಬ್ಸ್ಕ್ರೈಬ್ ಆಗ್ತದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಪಣೊಂದು ಈ ವ್ಲಾಗಿನ ಇಡಿಗೆ ಎಂಡ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.